ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೇನ್ ಮಾತರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಲತ್ತನೆ ಆಜವುಗ ಐಕ ಮುಲ್ಪೆನ್ ಲತ್ತನೆ ದೆತ್ತೊಂದೆ ಉಂದೆನ್ ಫಸ್ಟ್ ಹಾಳು ಪುರ ಇತ್ತನವಿನ ದೆತ್ತೊಂದು ಬೊಕ್ಕ ಉಂದೆನ್ ಒರುವರ ಲೊಂಬುದು ಬೊಕ್ಕ ಉಂದೆನ್ ನಮ್ಮ ಒಂತೆ ಉದ್ದ ಉದ್ದ ಮೂರುಡ್ತುಲೆ ಇಂಚ ಮಸ್ತ್ ಎಲ್ಲೆಲ್ಯ ಮೂರುನು ಬುಡ್ಚಿ ಸಣ್ಣ ಮೂರುನು ಬುಡ್ಚಿ ಒಂತೆ ಉದ ಉದ್ದನೆ ಮೂರುಡು ಲತ್ತನೆ ಪಲ್ಯ ಶೋಕ್ ಆಪುಂಡು ಉದ ಉದ್ದ ಮೂರುದು ಲತ್ತನೆ ಪಲ್ಯ ಮಲ್ತಂಡ ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ಇದು ತುಲೆ ಒಂದೇನು ಪೂರ ಏನು ಮೂರು ದಾಂಡು ಒಂದೇನು ಒಂಜಿ ಪಾತ್ರೆಗೆ ಪಾಡ್ದು ದೀವೊನ್ಬೆ ಇದು ಒಂಜಿ ಬಾಣಲೆಗ್ ಯಾನು ಒಂತೆ ತಾರೆದೆಣ್ಣೆ ಪಾಡಿಯೆ ಐಕ್ ಕೆಂಪು ಮುಂಚಿ ಕುಮಟೆ ಮುಂಚಿ ಪಾಡ್ದು ಅವೇ ನಮ್ಮ ಪೊತ್ಪೊಡು ಫಸ್ಟ್ ತುಲೆ ಒಂದೊಂತೆ ಕಾಯಿಗಿನ ನಮ್ಮ ಚೂರು ನೆಟೆ ಬೇವಿರೆ ಪಾಡ್ಗ ತುಲೆ ಒಂತೆ ಬೇವಿರೆ ಒಂದೇನು ಶೋಕು ಪೊತ್ತುದು ಒಂದೇನು ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತಿಡೋನ್ಗ ಫಸ್ಟ್ ತುಲೆ ಒಂದು ಆಡು ಕಾಯಿಂಡು ಮುಂಚೆ ಒಂದೇನು ನಮ್ಮ ಒಂಜಿ ಪ್ಲೇಟಿಗೆ ದೆತ್ತಿನೋಡು ಇದನ್ನು ಒಂಜಿ ಪ್ಲೇಟಿಗೆ ದೆತ್ತಿಡೊಂಡೆ ಇತ್ತೆ ಅವೇ ಬಾಣಲಿಗೆ ಚೂರೇ ಚೂರು ಎಣ್ಣೆ ಪಾಡ್ದು ಐಕ್ ಒಂಜಿ ಚಮಚದಾತು ಉರ್ದಬೇಳೆ ಅರ್ಧ ಚಮಚದಾತು ಮೆತ್ತೆ ಒಂತೆ ಬೇವಿರೆ ಪಾಡ್ದು ನಮ್ಮ ಪೊತ್ಪೊಡು ಚಮಚ ಎಲ್ಲೆ ಚಮಚಡು ಬೊಕ್ಕ ಜೀರಿಗೆ 2 ಚಮಚದಾತು ಪಾಡ್ಯೆ ಅವೇಡು ಬೊಕ್ಕ ಒಂದು 4 ಚಮಚದಾತು ಕೊತ್ತಂಬರಿ ಒಂದೆಲ್ಲ ನಮ್ಮ ಶೋಕು ಇಂಚ ಪೊತ್ಪೊಡು ಇದೇ ಮುಲ್ಪ ಚೂರೇ ಚೂರು ಹಿಂಗೆ ಪಾಡೊಂದುಲ್ಲೆ ಹಿಂಗೆ ಪಾಡ್ನೆದಾತ್ರ ನಮ್ಮ ಕಜಿಪು ಶೋಕು ಒಂಜಿ ಕಮ್ಮೆನ ಬರ್ಪುಂಡು ಇತ್ತೆ ಒಂದೇನು ಚೂರು ನಮ್ಮ ಕಾಯ್ದು ಹಾಕಿನ ಗ್ಯಾಸ್ ಬಂದ್ ಮಲ್ತು ಒಂದೇನು ಅರಪ್ಪರೆ ಒಂಜಿ ಪ್ಲೇಟಿಗೆ ದೆತ್ತಿಡೋನ್ಗ ಇದೇ ಅವೇ ಬಾಣಲೆಗೆ ಯಾನು ಒಂತೆ ಎಣ್ಣೆ ಪಾಡಿಯೆ ಒಂಜಿ 3 ಚಮಚದಾತು ಎಣ್ಣೆ ಐಕ್ ಒಂಜಿ ಪತ್ತರಿ ಆವು ಬೆಳ್ಳುಳ್ಳಿನ ಗುದ್ದುದು ಪಾಡ್ಯೆ ನೆಕ್ಕೊಂತೆ ಬೆಳ್ಳುಳ್ಳಿ ಜಾಸ್ತಿ ಪಾಡ್ಲೆ ಒಗ್ಗರಣೆಗೆ ಮಸ್ತ್ ಶೋಕ ಆಪುಂಡು ಬೆಳ್ಳುಳ್ಳಿ ಕಾಯಿಗಿನ ಒಂಜಿ ಚಮಚದಾತು ದಾಸೆಮಿ ಬೊಕ ಒಂಜಿ ಕೆಂಪು ಮುಂಚಿ ತುಂಡು ಮಲ್ತು ಪಾಡ್ಯೆ ಬೊಕ ಒಂತೆ ಬೇವಿರೆ ಪಾಡ್ದು ನಮ್ಮ ಇಂಚ ಒಗ್ಗರಣೆ ಪೊತ್ಪೊಡು ಇತ್ತೆ ನೆಕ್ಕಿಯನ್ನು ಒಂಜಿ ಮಲ್ಲ ನೀರುಳ್ಳಿ ತುಂಡು ಮಲ್ತು ದೀತಿತ್ತೆ ಅವೆಲ್ಲ ಪಾಡ್ದು ಚೂರು ನಮ್ಮ ಇಂಚ ಬೆಚ್ಚ ಮಲ್ಪುಗತುಲೆ ನೀರುಳ್ಳಿನ ಚೂರು ಬೆಚ್ಚ ಹಾಕಿನ ನೀರುಳ್ಳಿ ನಮ್ಮ ಲುಂಬು ದೀತಿನ ಲತ್ತನೆ ಅಂತಲೇ ಇಂಚ ಉದ್ದ ತುಂಡು ಮಲ್ತಿವೊಂದಿನ ಲತ್ತನೆಯನ್ನು ಪಾಡ್ದು ಚೂರು ಶೋಕು ಇಂಚ ಬೆರವಡು ನೀರುಳ್ಳಿ ಎಣ್ಣೆದೊಟ್ಟು ಒಂದು ಶೋಕು ಬೆರದು ಹಾಕಿನ ನಮ್ಮ ಒಂಜಿ ಮಲ್ಲ ಟೊಮೆಟೊನ ತುಂಡು ಮಲ್ತದ ನೆಕ್ ಪಾಡ್ಗತುಲೆ ಒಂಜಿ ಮಲ್ಲ ಟೊಮೆಟೊ ತುಂಡು ಮಲ್ತದ ಪಾಡ್ಯ ಅವೆಲ್ಲ ಚೂರು ಬೆರದು ಹಾಕಿನ ಉಪ್ಪು ನಮ್ಮ ಏತು ಬೋಡ ಆತು ಉಪ್ಪು ಪಾಡ ನೋಡು ಅವೇನು ಚೂರು ಬೆರದು ಹಾಕಿನ ಚೂರೇ ಚೂರು ಮಂಜಲ್ದ ಪೊಡಿ ಮುಲ್ಪ ಯಾನು ಪಾಡ್ವೆ ಇತ್ತದಲ್ಲಿ ಒಂದು ಬೆರದು ಹಾಕಿನ ಮಂಜಲ್ದ ಪೊಡಿ ಚೂರು ಯಾವು ಇದೆ ಒಂದೆಲ್ಲ ನಮ್ಮ ಶೋಕು ಬೆರೆದು ಮುಚ್ಚಲ ಮುಚ್ಚಿದ್ದು ಗ್ಯಾಸನ್ನು ಮೆಲ್ಲದಿದ್ದು ಒಂದೇನು ಬೇಯರೆ ಬೊಡ್ಕ ಇಂಚಿಡು ನಮ್ಮ ಮಸಾಲ ರೆಡಿ ಮಲ್ಪುಗ ತುಲೈತೆ ಮುಂಚೆ ಒಂದು ಬರ ಚಪ್ಪೆ ಆತನು ಒಂದೇನೊಂದು ಮಿಕ್ಸಿ ಜಾರ್ಗೆ ಪಾಡ್ದು ನಮ್ಮ ಒಂದೇನು ಕಡೆ ಒಡು ಫಸ್ಟ್ ಇಂಚು ತುಲೆ ಒಂತೆ ನೀರು ಪಾಡ್ದು ಒಂದೇನು ಅವರ ಕಡೆ ಹೋಗ ತುಲೈತೆ ಒಂದು ಇಂಚಾಂಡು ಮಸಾಲ ನೆಕ್ಕಿತೇನು ಪೆರೆದೀತಿನ ತಾರೆ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಗಡಿ ತಾರೆ ಯಾವು ಆತೇನು ಐಕೆ ಚೂರು ಉಪ್ಪು ಪಾಡ್ದು ಚೂರು ಮಿಕ್ಸಿನ ಒಂಜಿ ರೌಂಡ್ ತಿರ್ಗಂಡೆ ಯಾವು ತುಲೆ ಇಂಚಾಂಡು ಒಂದೇನೊಂಜಿ ವಾಟಿಗೆ ದೆತ್ತಿಡೋನ್ಗ ಇಂಚಿಡು ತುಲೆ ನಮ್ಮ ಲತ್ತನೆಲ್ಲ ಬೇಯ್ತಂಡು ಒಂದು ಪಕ್ಕ ಬೇಯ್ಪುಂಡು ತುಲೆ ಶೋಕು ಬೇಯ್ತಂಡು ಮಸ್ತ್ ಬೇಯ್ಪವನ್ಲ ಬೊಡ್ಚಿ ಈತೆ ನೆಕ್ ನಮ್ಮ ಕಡೆ ದೀತಿನ ಅರೆಪ್ಪುನು ಪಾಡೋಡು ಮಸ್ತ್ ಲತ್ತನೆ ಬೇಯ್ತಂಡ ಶೋಕು ಆಪುಜಿ ಪಲ್ಯ ಇದು ತುಲೆ ನೆಕ್ಕಿ ಮುಲ್ಪ ಒಂಜಿ 2 ಚಮಚ ತಾರೈ ಪೆರೆದೀತಿನ ಪಾಡೊಂದುಲ್ಲೆ ಇತ್ತೆ ಮಸಾಲ ಅತ್ತಂದೆ ಒಂದು 2 ಚಮಚ ತಾರೈ ಇಂಚ ನಿಕುಲು ಪಾಡ್ಲೆ ಒಂದು ಆಜೈನ ಶೋಕು ಆಪುಂಡು ಲತ್ತನೆ ಮಸ್ತ್ ಒಂಜಿ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಾರ್ಡ ತುಲೆ ಚೂರು ನಮ್ಮ ಮುಚ್ಚಲ ಮುಚ್ಚಿದ 2 ನಿಮಿಷ ಬುಡ್ಕ ತುಲೆ ಇತ್ತೆ ನಮ್ಮ ಲತ್ತನೆ ಆಜ ದಿನ ರೆಡಿ ಆಂಡ್ ಒಂಜಿ ಟೊಮೆಟೊ ಸಾರದೊಟ್ಟಿಗೆ ನುಪ್ಪುಗು ಈ ಲತ್ತನೆ ಆಜ ದಿನ ತಿಕ್ಕಂಡ ಮಸ್ತ್ ಒಂಜಿ ಎಡ್ಡೆ ಒಣಸು ತುಲೆ ಏತು ಶೋಕಾದ ನಮ್ಮ ಲತ್ತನೆ ಆಜ ದಿನ ರೆಡಿ ಆಂಡ್ ನಿಕ್ಲಿಗೆ ಇಷ್ಟ ಆಂಡೆನ್ವೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ ಬೊಕ ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಇತ್ತಿನ ಬೆಲ್ ಬಟನ್ ಆಲ್ ಅಂದು ಪ್ರೆಸ್ ಮಲ್ಪ್ಲೆ ಅಂಚ ಮಲ್ತಂಡ ಯಾನು ಒವ್ವೇ ವೀಡಿಯೋ ಪಾಂಡ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಷನ್ ತಿಕ್ಕೊಂಡು ಕಡೆ ಮುಟ್ಟ ತುಯಿನೈಕ್ ಮಸ್ತ್ ಧನ್ಯವಾದ.